ಧೈರ್ಯಡೆ ಕುಡಲ ತಿಳುಪುಗ ಈ ಪಂತುಗು ಕುಡಲ ನಿಕಲಿನ ಮೋಕೆ ಹಿಡಿದುಕೊಂಡಂದಲೆ ಬದುಲೆ ಈ ಒಂಜಿ ಪಂತೊಡು ಒತ್ತುಡು ಸಾಕಾರ ಮಲ್ತೊಂದುಲೆರ್ BA ಪ್ಲೈವುಡ್ ತುಂಬೆ ಮ್ಯಾಂಗ್ಳೂರ್ ಅಂಚನೆ ವಂಡರ್ಲಾ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಅಂಡ್ ರಿಸಾರ್ಟ್ ಐತ ಒಟ್ಟುಗು ಸುಲ್ತಾನ್ ಗೋಲ್ಡ್ ಇಂಟರ್ನ್ಯಾಷನಲ್ ಅಂಚನೆ ಕ್ಲಾಸಿಕ್ ಬಿಲ್ಡರ್ಸ್ ಉಡುಪಿ ಕೋಬೆ ಸಿಜ್ಲರ್ಸ್ ಅಂಚನೆ ಪಿರಮಿಡ್ ಹೋಮ್ ಅಪ್ಲಯನ್ಸಸ್ ಮುಂಬೈ ಜಸ್ಟ್ ಜ್ಯೂಸ್ ಅಂಚನೆ ಎಗ್ ಸಂಡೇಸ್ ಮಾತ್ರೆಗ್ಲ ಕುಡ್ರ ಸೊಲ್ಮೆ ಸಂದಾದೆ ಇತ್ತೆ ನಮ್ಮ ದುಂಬದಿ ಕಡೆ ತಿಲಕದ ಜಾತರ್ಪುರ ಮೆರಪಾಯ ನಕಲು ಫ್ರೆಂಡ್ಸ್ ಕುಡ್ಲ ವಿಶೇಷವಾದ ಅಭಿನಂದನೆ ಪನೊಂದಿಲ್ಲ ನಮ್ಮ ಟಿವಿದ ನಮ್ಮ ರುಚಿ ಕಾರ್ಯಕ್ರಮ ಒಂಜಾತು ಮುಕ್ಕಲ್ದ ಕಿರಡಲ ನಮ್ಮ ಮಾತೆರೆಲ್ಲ ತೆಲ್ಪಾಯರು ಮಲ್ಲ ಒಂಜಿ ತಾಟಿ ಬಟ್ಟುಗ ಇತ್ತೆ ನಮ್ಮ ತೀರ್ಪುಗಾರನ ಅಭಿಪ್ರಾಯಕ್ಕೆನ್ನ ಹೊರತು ಸುರುಕಾದ ನಮ್ಮ ಟಿವಿದ ಕಾರ್ಯಕ್ರಮದ ಬಗ್ಗೆ ಮಲ್ದೇರನ್ ಚತ್ರ ನಮ್ಮ ಟಿವಿದ ದನಿ ಗುರುಕಾರೆ ಡಾಕ್ಟರ್ ಶಿವಶರಣ ಚಿಟ್ರು ದಾದಾ ಅನ್ಬಿರು ಸುರುಕೇನ್ಗ ರಂಜನ್ ಅಂದ್ ಸುರುಕ್ ಒಂಚೂರು ಸ್ಲೋ ಪೋಂಡು ಫಸ್ಟ್ ಒಂಚೂರು ಸ್ಲೋ ಅಂಡ್ ದಟ್ ವಾಸ್ ನಂಬರ್ 1. ಸೆಕೆಂಡ್ ಮ್ಯೂಸಿಕ್ ನಿಕ್ಲು ಕರೆಕ್ಟ್ ಯೂಸ್ ಮಂತಿಜಾರು ಕೆಲವು ಕಡೆಟ್ ಆತ್ ಖಾಲಿ ಬಿಡ್ದಿತ್ತಾರೆ ಅದೆಲ್ಲ ಮ್ಯೂಸಿಕ್ಕೇ ಎತ್ತಿಚ್ಚಿ ಮಾತ್ರ ಲಾಸ್ಟ್ಗೆ ಯಾನೇನೋ ಇತ್ತೀನಿ ನಿಖಲ್ ರಡ್ಜನ ಮೂಜ್ನೆ ಏಪ ಎಂಟ್ರಿ ಹಾಕೊಂಡು ಮೂಜ್ನೆ ಲಾಸ್ಟ್ಗೆ ಎಂಟ್ರಿ ಬತ್ತಿಬೋಕ ಆರ್ ನಮ್ಮ ಥರ್ಡ್ ಪರ್ಸನ್ ಎಂಟ್ರಿ ಆಯ್ಬೋಕ ಇಟ್ ವಾಸ್ ವೆರಿ ಗುಡ್ ಭಾರಿ ಶೋಕ್ ಪೋಂಡು ಲಾಸ್ಟ್ಗೆ ಮೇ ಬಿ 4 or 5 minutes ಇಟ್ ವೆಂಟ್ ಆನ್ ವೆರಿ ವೆಲ್ ಅವು ಅವು ಮುಂಚಿದ ಒಂಚೂರು ಎಕ್ಸ್ಪೆಕ್ಟ್ ಮಂತಿನಾನೆ ಮಾತ್ರ ಜನಕ್ಕೂ ಎಕ್ಸ್ಪೆಕ್ಟ್ ಮಂತಿತ್ತನಲ್ಲ ದ ಅಪ್ಲಾಸ್ ವಾಸ್ ಗುಡ್ ಆ ಮಾತ ಜನಕ್ಕೂ ಆತ ತಾಟಿ ಬೊಟ್ಟಿಯರು ಪುಟ್ಟದ ಆತ ಕ್ಲಿಕ್ ಆಯ್ಜಿ ಅವು ಓಲಾ ಅವ್ಲು ಕನೆಕ್ಟ್ ಆಯ್ಜಿ ಅವು ಬಿಡ್ನ ಬೊಕ್ಕ ವಣಕಂ ಅನ್ನತ್ತಾರೆ ಅವು ತಮಿಳ ಮಲಯಾಳಮ್ಮ ಅವು ತಮಿಳ್ ಬಟ್ ಎನಿವೇ ಫಾರ್ ದ ಹೋಲ್ ಥಿಂಗ್ ವಾಸ್ ಗುಡ್. ರಂಜನ್ ಇರ್ ಓಲ್ ಕೆಲಸ ಅನ್ಬೋನು ಬಂದಾರ ಆಫೀಸರ್ ಆರು ದೀಪಕ್ ಸರ್ ಯಾನ್ BMW ಇಂಡಿಯಾ ಡ್ರೈವರ್ ಆದಲ್ಲ ನವನೀತ್ ಮೋಟರ್ ಸರ್ ಕ್ಲಚ್ ಬ್ರೇಕ್ ಬರ ಹಿಡ್ದು ಬರ್ತೀನ ಎಂಗ್ಲ ಗಾಡಿ ಕ್ಲಚ್ ಇಜ್ಜಿ ಸರ್ ಕ್ಲಚ್ ಹೊಲ್ತದ ಬರ್ತೀನಿ ಬ್ರೇಕ್ ಬಿಡ್ತೀನಿ. ಓವರ್ ಇಟ್ ವಾಸ್ ಎ ಗುಡ್ ಶೋ. ಸ್ಟಾರ್ಟಿಂಗ್ ಒಂದು ಸ್ಲಾಗ್ ಇತ್ತನಲ್ಲ, ಓವರ್ ಆಲ್ ಇಟ್ ವಾಸ್ ಎ ಗುಡ್ ಪರ್ಫಾರ್ಮೆನ್ಸ್. ಥ್ಯಾಂಕ್ ಯು ಸರ್. ಆ್ಯಂಡ್ ಎಂಡಿಂಗ್ ವಾಸ್ ವೆರಿ ಎಂಟರ್ಟೈನಿಂಗ್. ಒಂಚೂರು 10 ಗಂಟೆ ಬೇಕು ಒಂಚೂರು ಉದಯ ಟಿವಿ ಇಡ್ಲ ಮಸಾಲ ಲೆಕ್ಕ ಬರ್ಪುಡು. ಇಟ್ ವಾಸ್ ಓವರ್ ಆಲ್ ಎ ಗುಡ್ ಪರ್ಫಾರ್ಮೆನ್ಸ್. ರಂಜನ್, ಕೀಪ್ ಇಟ್ ಅಪ್. ಗುರುವಣ್ಣ ಇರಗೆಂಚಾಣ್. ಫಸ್ಟ್ ಗೇರ್ದು ಸುರಾಂಡ್, ಸೆಕೆಂಡ್ ಬೋಂಡು, ಥರ್ಡ್ ಬೋಂಡು, ಲಾಸ್ಟ್ ಬೋಂಡು, ಟಾಪ್ ಗೇರ್ ಫುಲ್ ಸ್ಪೀಡೆಡ್ ಒಂಜಿ ಕ್ರ್ಯಾಶ್ ಹಾಕ್ಯವ್ರು. ವೆರಿ ಗುಡ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೊ ಮಚ್. ಅವು ಪೊಂಜೋಲು ತೂದೀಪಿನ ಪೊಂಜೋಲಿಗೆ ಬೇಜಾರ ಬಜ ಬೇಜಾರ ಪಣ ಜಡ್ಜಸ್ ಆಣಲ್ಲ ಚಾನ್ಸ್ ಇದ್ದಾರೆ ಬೇಜಾರ ಮಾರ್ಕ್ ಫುಲ್ ತಿಕ್ಕೊಂಡು ಪರ್ಫಾರ್ಮೆನ್ಸ್ ಎಡ್ಡೆ ಇತ್ತಂದೆ ಅವೇ ನಡುಟು ವಣಕ ಮುಂಜಿ ಬತ್ತಂದೆ ಬೊಕ್ಕ ಅವು ನೇಟು ರಾತ್ರಿ ಅಯ್ಯೋ ಅವಲ ತಮಿಳ್ ಸಾಂಗ್ ಅವು ಅಂದ ಸರ್ ಅವಲ ತಮಿಳ್ ಸಾಂಗ್. ಬಟ್ ಅವು ಸಾಂಗ್ಗಳ ನಿಕಲು ದ ಲಾಸ್ಟ್ ಪಂಚ್ ವಾಸ್ ಜಸ್ಟ್ ಅಮೇಝಿಂಗ್. though it looked a little out of place in there, but that punch really worked out very well. ಅವು ಎಂಚ ಪಂಡ ಸ್ಟಾರ್ಟಿಂಗ್ ಒಂದೇ ಓಕೆ ಬಂದು ಇಟ್ ಟುಕ್ ಆಫ್ ಲೈಕ್ ಅವೇ ಮುಂಚಿ ಆ್ಯಂಡ್ ಎಕ್ಸ್ಪೆಕ್ಟ್ ಮಾಡ್ತಾ ಒಂದು ಬಣ್ಣ ಒಂದೇ ಮಲ್ಪುನ ಒಂದು ಪಣ ಆ್ಯಕ್ಚುಲಿ ನಿಜಾದ ಅನ್ಕೊಂಡ ಕುಡ್ಲಾಡ್ ಪರ್ಫಾರ್ಮೆನ್ಸ್ ಮಲ್ಪನ ಕಷ್ಟ ಪಂಡಾಗ ನಿಖಲ್ ಸುರುತ್ತ ಡೈಲಾಗ್ ಪಂಡಿ ಸಾತಿಗೆ ಕ್ಲೈಮ್ಯಾಕ್ಸ್ ಏನೊಂದು ಪೇರು ಮಾತಾಡಲ್ಲ. ಕತೆ ಶುರು ಆನಾಗನೆ ಅಕ್ಕಲ್ 4 ಜೋಕಲ್ ಆದ ಅಕ್ಕಲೆ ಪುಲ್ಲಿ ಆದ ಅಕ್ಕಲ ಮದ್ಮೆದ ಬಗ್ಗೆ ಏನೊಂದು ಪೇರು ಕುಡ್ಲಾಡ್. ಸೊ ಮುಲ್ಪ ಪರ್ಫಾರ್ಮೆನ್ಸ್ ಮಸ್ತ್ ಕಷ್ಟ. ಇಟ್ ಆ್ಯಕ್ಚುಲಿ ರಿಯಲಿ ಗುಡ್. ಕಿಬಿಡ ಸ್ವಲ್ಪ ವಿಜಯಣ್ಣ ಮೊಕಲ ನಮಸ್ಕಾರ. ಸುರುಟು ನಿಕ್ಲೆಂತೂ ಹಿಂಗೆ ಮಸ್ತ್ ಬೇಜಾರ ಪನ್ನಗ ಚಿನ್ನಿನ ತೂದ್ ಬಕ್ಕ ಚೇಚಿ ಪನ್ನಗ ಇಂಚ ಎತ್ತನ ಬೇತನ ರೂಪ ಎತ್ತ ಚಿನ್ನಿ ಬಾರಿ ಲಾಯ್ಕ್ ಎತ್ತರು ಚೇಚಿ ನಕುಲ್ ಸರಿಜ್ಜರು ಕಪ್ಪ ಕಪ್ಪುತ್ತರು ಅಂಚಾದ ಮಾತ್ರ ಒಂದು ನಿಕಲ್ನ ಒಂದು ಇಡೀ ಪರ್ಫಾರ್ಮೆನ್ಸ್ ಹೆಂಗೆ ಮಸ್ತ್ ಖುಷಿ. ಐ ಆಮ್ ವೆರಿ ಹ್ಯಾಪಿ. ಭಾರಿ ಶೋಕ್ ಆತಂಡು. ನಾನು ಸ್ಟಾರ್ಟಿಂಗ್ ಇಂದ ಎಂಡ್ ಮಿಂಟಲ್ಲಿ ತೆಲ್ತೊಂದಿತ್ತೆ ನಿಖಿಲ ಶೋರ್ಟ್ ಒಂದು ಪರ್ಫಾರ್ಮೆನ್ಸ್ ಒಂದು ಕ್ಯೂಟ್ನೆಸ್ ಇತ್ತು ಒಂಜಿ ದಟ್ ವಾಸ್ ದ ಆ್ಯಂಡ್ ಪಂಚಸ್ಲ ಲೈಕ್ ಇತ್ತಂಡು ಹೆಂಗೆ ಸುರುತಾರನ ಪುತ್ರ ಹೆಂಚಿನ ಹೆಂಗೆ ನೋಡ್ಕೊಂಡು ಈರ್ನ ಪುತ್ರ ಹೆಂಚಿನ ರಂಜನ್ ಗಟ್ಟಿ. ಹಾಂ ಇದೇನು ಭಾರಿ ಕ್ಯೂಟ್ ಇಲ್ಲ ಈ ಡ್ರೆಸ್ ಇದು. ಐ ಥಿಂಕ್ ದ ಸೂಪರ್ ಪರ್ಫಾರ್ಮೆನ್ಸ್.
ಏನ್ ಮನ್ಮೆ ಗೊತ್ತನೈತೆ ಸುಮಾರು ಪರ್ಫಾರ್ಮೆನ್ಸ್ ಆಂಡ್ ನೆಟ್ಟ ಒಂಜಿ ರುಚಿಯೇ ಬೇತೆತ್ತಂಡು ದೇ ಗೊತ್ತಂಡೆ ಒಂಚೂರು ಊರ್ಲ ಕಾಪಿದೆಲ್ಲ ಎತ್ತಿಚ್ಚಿ ದುಂಬುದ ಬಾಕಿ ದಕ್ಕಲ್ನ ಪೂರ ಡೈಲಾಗ್ಸ್ ಒಂಚೂರು ಕಾಪಿ ಪೂರ ಎತ್ತಂಡು ಸ್ಕ್ರಿಪ್ಟ್ ಒಂಚೂರು ಕಾಪಿ ಎತ್ತಂಡು ಬಟ್ ಐ ಥಿಂಕ್ ದಿಸ್ ವಾಸ್ ವೆರಿ ನೈಸ್ ಆ್ಯಂಡ್ ಫುಲ್ ಮಾರ್ಕ್ಸ್ ಯು ಆರ್ ಆಲ್ಸೋ ಭಾರಿ ಖುಷಿ ನಿಂಗೆ ಪರ್ಫಾರ್ಮೆನ್ಸ್ ಕುಡಗ ಮಲ್ಲ ದಾಟಿ ಬಟ್ಟುಗ ಎಡ್ಡೆ ಪ್ರದರ್ಶನ ಕೊಡ್ತಾರೆ ಮೊದಲೇ ಒಂದು ಇನಿತ್ತ ಡೈರಿ ಡೇ ಕುಡಲ ತೆಲುಪುಗ ಕುಸಾಲ್ದ ಯಗ್ಗೆ ನನ್ನ ರಾತ್ ಯಗ್ಗೆ ಲಿಕಲ ಹತ್ರ ಕಾತೊಂದುಂಡು ನನ್ನ ದುಂಬುದ ಸಂಚಿನ ಕಾತೊಂದು